ಉಳ್ಳಾಲ ನಗರಸಭೆಕ್ ನಾಮನಿರ್ದೇಶಿತ ಸದಸ್ಯೆರಾದ್ ಹಿರಿಯ ಬಿಜೆಪಿಗೆರ್ ಬಾಬು ಬಂಗೇರ, ಶ್ರೀಮತಿ ಲಲಿತಾ ಸುಂದರ್, ಗಣೇಶ್ ಕಾಪಿಕಾಡ್, ಭಗವಾನ್ ದಾಸ್ ಬೊಕ್ಕ ಸುರೇಂದ್ರ ಶೆಟ್ಟಿ ಆಯ್ಕೆ ಆತೆರ್. ಉಳ್ಳಾಲಡ್ ಬಿಜೆಪಿಗ್ ತನ್ನ ಕಟ್ಟಡಡ್ ಆಶ್ರಯ ಕೊರ್ನಾರ್ ಶ್ರೀಮತಿ ಲಲಿತಾ ಸುಂದರ್. ಒಂಜಿ ಅವಧಿಗ್ ಉಳ್ಳಾಲ ಪುರಸಭಾ ಸದಸ್ಯರಾದ್ಲ ಆಯ್ಕೆ ಆದಿತ್ತೆರ್. ಇತ್ತೆ ನಾಮನಿರ್ದೇಶಿತ ಸದಸ್ಯೆರಾದ್ ಆಯ್ಕೆ ಆತೆರ್. ಉಳ್ಳಾಲ ಮೊಗವೀರಪಟ್ನದ ಬಾಬು ಬಂಗೇರೆರ್ ಉಳ್ಳಾಲ ಭಾರತ್ ಹೈಸ್ಕೂಲ್ದ ಸಂಚಾಲಕೆರಾದ್ ಹಿರಿಯ ಬಿಜೆಪಿ ಕಾರ್ಯಕರ್ತರಾದ ಸೇವೆ ಸಂದಾಯಿನಾರ್. ನಾಮನಿರ್ದೇಶಿತ ಸದಸ್ಯರಾದ ಇತ್ತೆ ಆಯ್ಕೆ ಆತೆರ್. ಭಗವಾನ್ ದಾಸೆರ್ಲ ಒಂಜಿ ಅವಧಿಗ್ ಉಳ್ಳಾಲ ಪುರಸಭೆಟ್ ಸದಸ್ಯರಾದಿತ್ತೆರ್. ಇತ್ತೆ ನಾಮನಿರ್ದೇಶಿತ ಸದಸ್ಯರಾದ ಆಯ್ಕೆ ಆತೆರ್. ಬಿಜೆಪಿಡ್ ಸಕ್ರಿಯ ಕಾರ್ಯಕರ್ತರಾದ ಸೇವೆ ಸಂದಾವೊಂದುಪ್ಪುನ ಗಣೇಶ್ ಕಾಪಿಕಾಡ್ ಬೊಕ್ಕ ಸುರೇಂದ್ರ ಶೆಟ್ಟಿ ಮಂಚಿಲ ನಾಮನಿರ್ದೇಶಿತ ಸದಸ್ಯರಾದ ಆಯ್ಕೆ ಆತೆರ್.